ಆಂಟಿಗಳ ಅಂಕಲ್ಗಳ ಕನ್ನಡಡು ಐನು ಮುಟ್ಟ 1-2 ಕಲ್ಪಯ ಐನು ಮುಟ್ಟ ಬೋಲಿ ಆಂಟಿ 3 5 ఆంటీ ఫస్ట్ అంకల్ బూసు ఐదొక అంకల్ ఇంజామని ఎర్రబాయి పూతాయి పొలంజీరు పంగుడే కట్లే అంకల్ లాస్ట్ కు మీంద పుదర్ పడారు సెట్ అంతేరు అదే నీరు ఎర్రబాయి పంగుడే मंगा सिटिंग वेरी बिग गांधी जी का 3 बंदा वाह इंजन सुपर सीन अंकल अरे वो पोज दे रहा है अरच्चा बनाना के दिनु गांधी जी का 3 बंदा वाह इंजन सुपर सीन अंकल अरे वो पोज दे रहा है ಎಂಗ್ಲಿತ್ತೆ ಫೈನಲಿ ಎಂಕ್ಲ ರೂಮ್ ದ ಅಡೆಗೆ ಬೈದ ಅವನಿಗೆ ಎತ್ತು ಚೊಲಿ ಬನ್ನುಂಡೆ ಪೂ ಎಂಕ ಆಪುಜಿ ತುಲೆ ಮುಲ್ಪದ ತಮಿಳ್ನಾಡುದ ಬಸ್ ತುಲೆ ಅಷ್ಟು ಶೋಕ್ ಉಂಟು ತಮಿಳ್ನಾಡುದ ಬಸ್ ತಮಿಳ್ನಾಡುದ ರಿಕ್ಷಾ ಕೇರಳದ ಬಸ್ ಎಲ್ಲೋ है केरला का हां ये केरला का है केरल अरच्च मंडल मंचल अरच्च मंचल इधर मस्त एड्डे शोक उंडते तमिलनाडु ज्यादा मंचल उसको क्या बोलते हैं जिंजा मंजल मंजल येलो मंजल इज तुलु में मंजल बोलते हैं येलो कलर का फ्लावर देखिए आंटी अरच्च मंजल अरच्च बनाना अरच्च जुडलूरू सिटी टू लैंकल तुले मस्त एड्डे शोक उंडे भारी शोक उंडे एल्ल सिटी आंडला ಒಂಜಿ ಮಾತೊಂಜಿ ಟ್ರಾಫಿಕ್ ಬರೋದು ಹಿಲ್ ಸ್ಟೇಷನ್ ಒಂಜಿ ಇಂಚಿನಷ್ಟು ಸಿಟಿ ತಿಯರ್ ಬಾರಿ ಖುಷಿ ಆಪು ಎಂಕ್ಲೆಗ್ ಒಂದು ಪೂರ ಫಸ್ಟ್ ಟೈಮ್ ತಮಿಳ್ನಾಡುಗೆ ಬೈದಿನಿ ಫಸ್ಟ್ ಟೈಮ್ ತಮಿಳ್ನಾಡಿಗೆ ಯಾನ್ ಬೈದೆ ಅಂಡ್ ಈ ಹಿಲ್ ಸ್ಟೇಷನ್ಗೆ ಬರ್ಕೊಂಡು ಫಸ್ಟ್ ಟೈಮ್ ತಲೆ ಒಂಜಿ ಮುಲ್ಪ ಒಂಜಿ ಟ್ರಾಫಿಕ್ ಒಂಜಿ ತುಯರ ಬಾರಿ ಖುಷಿ ಟ್ರಾಫಿಕ್ ಎಲ್ಲ ತಲೆ ನಾನು ಕ್ರಿಸ್ಮಸ್ ಲ ಬರ್ತೇನೆ ಪೂರ ಕ್ರಿಸ್ಮಸ್ ದ ಪೂರ ತಯಾರಿ ಅವನು हां इधर देखो आंटी ऐसा हिल स्टेशन में किधर गए कौन सा जगह में गया आप लोग तो नॉर्थ में ऐसे दिखता है ना बेट्टा शिमला गया है हाँ नहीं उधर सब ऐसे ही दिखता है ना हाँ ऐसे ही दिखता है हाँ उधर सब ऐसे ही रहेगा छोटा रोड रहेगा ऐसे हिल स्टेशन रहेगा और उधर बद्रीनाथ के साइड हाँ वो सब ऐसे ही रहेगा और पूरा कश्मीर ऐसा ही है हाँ कश्मीर में पूरा ऐसे ही है इसलिए मैं कश्मीर तो जाना है निवेदिता के साथ इसलिए हम लोग को इतना घंटा लेते हैं बनाना अरच्च दिनु अरच्च ऑनियन पूरा मंजल रिक्शा तो ले ये तो रिक्शा कितना हाईलाइट में दिखता है ना आंटी अरच्च मंजल येलो येलो डर्टी फेलो वेलकम टू हिल स्टेशन अभी जीप अभी देखिए कितना जीप अभी जीप अब जीप का कमाल कितना अच्छा है आंटी ये देखिए सिटी घर शॉप व्हीकल छोटा सा रोड छोटा सा बंगला बनाओ नहीं बनाना अरच्च मंजला तमिलनाडु में नहीं चाहिए घर नहीं अभी तक तो नहीं चाहिए वो तुम्हारा बेंगलुरु ही अच्छा है थैंक यू फॉर द कॉम्प्लीमेंट्स थैंक यू वेलकम देखिए उडुपी होटल इधर उडुपी होटल सर्विस सेंटर मैसूर द ड्राइविंग ಏತ್ ಹಾಳ್ ಪಂಡ ಭಯಂಕರ ಹಾಳು ಓಲು ಜಾಗೆ ಉಂಡು ಅಲ್ಪ ವಿದೌಟ್ ಸಿಗ್ನಲ್ ಗಾಡಿನ ಒಂದೇ ಪೇರು ಅವೇ ತುಲೆ ಅಂತ ಮೂಲೆ ಎಂಕಲ್ ತಮಿಳ್ನಾಡಿಗೆ ಎಂಟ್ರಿ ಆಯ ಅಲ್ಪದ ಡ್ರೈವಿಂಗ್ ಉಂಡ ಒಂದು ಸಿಟಿ ಗುಡ್ಲೂರು ಫಸ್ಟ್ ಸಿಟಿ ದಿಕ್ಕನ ಎಂಕ್ಲೆಗ್ ಆ ಗುಡ್ಲೂರು ಸಿಟಿ ಡ್ರೈವಿಂಗ್ ಏತ್ ಶೋಕ್ ಇತ್ತು ಮಂಡ ಗಾಡಿ ಉಂತದ್ದು ಗಾಡಿ ತೂದು ಗಾಡಿ ಮೂವ್ ಮಾಡ್ಪೇರು ಬಂಡ ಸಿಗ್ನಲ್ ಪುರ ಪಾರ್ದು ಮಸ್ತ್ ಶೋ ಚರ್ಚ್ ಮಸ್ತ್ ಶೋಕ್ ಉಂಡದು ಚರ್ಚ್
ಮುಲ್ಪ ಒಂಜಿ ಪಲ್ಲಿಲ ಉಂಡು ಒಳ್ಳ ಶೋಕು ಶೋಕು ಮಸ್ತ್. ಮಸ್ತ್ ಶೋಕ್ ಉಂಡದೇನೋ ಮಿಚ್ಚಿ ಮಿಚ್ಚಿ ಬಂದಾಗ ಒಂಥರ ಒಂಜಿ ನಮ್ಮ ಇಡೆ ಹೋಯ್ಲ ಕಮ್ಮ ಕೂರ್ಗುರ್ದು ಬಾರಿ ಶೋಕು. ಕೂರ್ಗುರ್ದು ಬಾರಿ ಶೋಕ್ ಉಂಡು ಈ ಜನ ಏದೆ ಗೆಂದಲಿಗೆ ಬೊಂಡ ಇದ್ದಾರೆ. ಕ್ಯಾ ಬೊಂಡ ಅಂತಿ ಗೆಂದಲಿಗೆ ಬೊಂಡ. ಓ ತಮಿಳ್ನಾಡು ಆಕೆ ಚಕ್ಕೆ ಹೋಗ ಗೆಂದಲಿಗೆ ಬೊಂಡ. KGF ಕ್ಯಾಂಟಿ ಒಲ್ದ ಪೂ ಪೊಲ್ದ ಕಲರ್ದ ಪೂ. ಶೋಕು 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 ಇಂಚಿನ ಸೂಪರ್. ಸ್ವರ್ಗ ಎಲ್ಲಿ? ಸ್ವರ್ಗ ಇಲ್ಲೇ. ಅದೇನು मतलब यही है स्वर्ग. ಎಸ್ ಒಂಜಿ ಮೋಡದ ನಡುಟು ಒಂಚೂರು ತೊಂಬು ಬರ್ತಂಡು ಅವು ಸೀನ್ ಇಲ್ಲ ಐದಕ್ಕ ಮುಲ್ಪದ ಒಂಜಿ ಸೀನರಿ ಇಲ್ಲ ಬಾರಿ ಕಾಂಬಿನೇಷನ್. ಅದೇನು ऊटी में टी गार्डन है ये. ऊटी में और मेन चाय. टी चाय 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 आंटी का फेवरेट चाय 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 देखिए चाय अंकल का फेवरेट. लगता है चाय का फैक्ट्री भी है. देखिए वो फैक्ट्री के बीच में ये प्लांटेशन देखिए कितना सुंदर है ना. सुपर वाओ ये कितना गुड़ल. उंडु दिनो कितना अच्छा है वो. देखिए आंटी कितना अच्छा है आंटी. शिट मैं उस इधर गाना बनाएगा तुलु में क्या बोलेगा? ये तो शौक उंडु. एत्त शोकुंडू एत्त शोकुंडू. आंटी आपको उधर ऐसा देखने के लिए मिलता है क्या? उधर है नहीं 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 टी गार्डन उधर नहीं है. नहीं. टी गार्डन नहीं है ना ये. आप पहली बार देखा? पहली फर्स्ट टाइम देखा. शिलोंग साइड में देखा था. हाँ दार्जिलिंग साइड में. हाँ मंगा सिटी वेरी कितना गांधी जी का 3 बंधन. इंचिन सुपर सीन अंकल. अरे वो फोटो पोज दे रहा है. केयरफुल केयरफुल. वाओ निकाल दिया? कितना अच्छा क्यूट भाई. बाय ये भाई बोलती है. भाई किसको बोले? नहीं लेकिन जैसे फोटो शूट के लिए आ गया. वाओ अंकल मिल गया सीन फोटो. दिनो हाँ इंचिन सीन अंत सुपर है. और फुल ग्रीन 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 ग्रीन. ज्यादा ही green है. इसको क्या अचल ग्रीन को क्या बोलेंगे? बच्चे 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 अचल बच्चे जो नहीं नहीं तुड़ में चल ले बच्चे बच्चे. तुड़ में नहीं. क्या है आंटी ये ट्री इतना. ओह माय गॉड सुपर ये सुपर सुपर. ये तो मालूम दिनो इसका लकड़ी कैसा होता है? वुड अच्छा होता है. क्या है नीलगिरी. हाँ नीलगिरी वुड अच्छे है. फुल. ये नीलगिरी. हाँ नीलगिरी कई पूरा. इतना अच्छा है. ಓ ಮೈ ಗಾಡ್ ಒಂದು ನೀಲಗಿರಿ ಮರ ಇಂಚಿನ ಸೂಪರ್ ಉಂಡು ತುಲೆ ಏತ್ ಮಲ್ಲ. ಏತ್ ಕೋಲ್ಡ್ ಉಂಡು ಬಂದುಂಡು ಆತ್ ಕೋಲ್ಡ್ ಉಂಡು ಮುಲ್ಪ ಮಸ್ತ್ ಸೂಪರ್ ಉಂಡು. ಏನು ಬಲ್ಲೆಂಚಿ ಅಯ್ಯ ಆಂಟಿ ನೀಲಗಿರಿ ಎಣ್ಣೆ ಬರತ್ತೆ ಪತ್ತೊಂಬಪ್ಪ ತುಲೆ ಯಾವ ಪಂಡೆ ಒಂದು ನೀಲಗಿರಿದ ಮರ ಅಂದು ಆನ ದಿನಕ್ಕೂ ನಂಬಿಕೆ ಇಜ್ಜಿ ಅವಳು ಏಡನ పొదికేండేరు అక్కడ బండి పక్క ఇంబేదకు ట్రస్ట్ అండి నీలగిరి ಯಾನೆ ಬಂದಿ ನೀಲಗಿರಿ ಬಂದಿ मंडवर पे ಯಾನೆ ಬಂದಿ ನೀಲಗಿರಿ ಬಂದಿ. अंकल झूठ मत है मैं बताया दिन बताया पहले मैं बताया दिन बताया नीलगिरी का अंकल बोलिए मैं बताया दिन बताया पहले नीलगिरी का नीलगिरी का निवृत्त बता. तिले मैं एंकल मुल्प व्यू पॉइंट ಗೆ ಬೈದ ಮಸ್ತ್ ಶೋಕ್ ಉಂಡು ಕೋಲ್ಡ್ ತುಲೆ ಎಂಕಲ್ ಮುಲ್ಪ ಒಂಜಿ ಸ್ಟಾಪ್ ಜೆತ್ತೋನಿ ಐತೆ ಗಂಟೆ ಒಂಜಿ ರಡ್ಡರ ಒಂದು ಬರ್ತದೆ ಅವನ ಸಾಲ ಮಂತದ ಎಂಕಲ್ ವ್ಯೂ ಪಾಯಿಂಟ್ ಎದುರುಡು ಟೀ ಕಾಫಿದ ಶಾಪ್ ಉಂಡು ಅಡೆ ಬೈತೆ ಇಂಚಿನ ಚಳಿ ಬನ್ನಡ ಭಯಂಕರ ಚಳಿ ಮುಲ್ಪ ಎಂಕಲ್ ಮಿತ್ತು ಬರ್ತದಲ್ಲ
ಮಿತ್ತ ಉಪ್ಪರಿಗೆ ಬರ್ತದೆ ಮುಲ್ಪ ಚಾ ಬರ್ಕನ್ ಚಾ ಕಾಫಿ To tell you how much I've been wishing for someone like you to appear. Now it makes sense to keep on breathing, keep on living. कितना ठंडी हाँ चलिए मಕ್ಕಳನ್ನ ಓಲ್ ಪಂಡಲ ಚಿಯರ್ಸ್ चलिए अपनू अच्छा है ಎಟ್ಟಂಡೆ अच्छा है अंकल ಸ್ವಲ್ಪ ಓನ್ಲಿ ಚಿಲ್ಡ್ರನ್ ಒಂದು ಪಾಡ್ತೇವೆ ಅಂದ್ರೆ ಎಂಗಲ್ಲ ಒಂಜಿ ಚಿಲ್ಡ್ರನ್ ಗೊಬ್ಬುನಿ ಓನ್ಲಿ ಚಿಲ್ಡ್ರನ್ ಬಿಗ್ ಚಿಲ್ಡ್ರನ್ ಕೇಳ್ತಾ ಹೇ ಎಂಗ್ಲ ಓಡಿ ಮಾಡಲು ಈ ತೊಟ್ಟಿಲ್ ತೋಜಿಂಡ ಇಂಚಿನ ಬುದ್ಧಿ ಬುಡ್ಪುನ ಇಜ್ಜ ಮಲ್ಲ ಕ್ಲೌಡ್ ಇಲ್ಯ ಕ್ಲೌಡ್ ಫುಲ್ಲುನೆ ಸೀದಾ Guess it must be true. The future lives in you. The future lives in you. Yeah. ನನ್ನ ಎಂಕ್ಲ ಮುಲ್ಪಾಡ್ದೆ ಪಿರಾಡ್ನು ಅಷ್ಟು ಕೋಲ್ಡ್ ಉಂಡುದೆ ಅಷ್ಟು ಕೋಲ್ಡ್ ಕೈ ಮಾತ ಗುಡುಗುಡು ಬಂದು ಇಟ್ಟೆನೆ ಇಂಚನ ನಾವು ಮಿತ್ತು ಪೋನಾಗ ಇಂಚನ ಹಾ ರದ್ದು ಜೋಕುದ ಇಲ್ಲೆಲ್ಲ ಜೋಕುಲು ಗೊಬ್ಬುದು I can't unsee the things I saw when I first met you. There was a glimpse of what's to come. I don't want anybody telling me I'm confused. ಪ್ರಾಣಿ ಬರ್ತಂడి ಮಂಗ ಇಂಚ ಹೋಗಂತಲೆ ನೀನು ಮೊಬೈಲ್ ಬತ್ತೊಂದು ಬಳಿ ಬಂದತ್ತೆ ಎಂಕಲ ಆಂಟಿಗಳ ಅಂಕಲ್ಗಳ ಕನ್ನಡಡು ಐನು ಮುಟ್ಟ 1-2 ಕಲ್ಪಯ ಐನು ಮುಟ್ಟ ಬೋಲಿ ಆಂಟಿ ಎರಡು ಎರಡು ಮೂರು ಮೂರು ನಾಲ್ಕು ಐದು ಅವೇ ಅಂಕಲ್ ಅಚ್ಚ ಬಚ್ಚ ಅಂಕಲ್ రెండు ಒಂದು ಒಂದು ಎರಡು ಎರಡು ಮೂರು ನಾಲ್ಕು ಐದು ಐದು ಆಂಟಿ ಫಸ್ಟ್ ಆಂಟಿ ಫಸ್ಟ್ ಅಂಕಲ್ ಬೂಸು ಐದಕ್ಕ ಅಂಕಲ್ ಇಂಜಾಮಣಿ ಎರ್ರಬಾಯಿ ಬೂತಾಯಿ ಪೊಲಂಜೀರು ಬಂಗುಡೆ ಕತ್ಲೆ ಅಂಕಲ್ ಲಾಸ್ಟ್ಗೆ ಮೀನ್ ಬುಧಾರ ಮಾಡ್ಯಾರ ಸಟ್ ಅಂತೇಳಿ ಅದೇ ನೀನು ಎರ್ರಬಾಯಿ ಬಂಗುಡೆ ತಮಿಳ್ನಾಡದ ಬಸ್ പോകുന്നുണ്ട് പച്ച കളർ ഫോറസ്റ്റ് ഉള്ളായിട്ട് എങ്കിലേക്ക് 5 കിലോമീറ്റർ ഉണ്ട് പോയാലേ There was a feeling that no matter how hard I try, I can't describe. There was a love, there was a meaning. I've never been so happy that I'm still. ಎಂಗ್ಲಿತ್ತೆ ಫೈನಲಿ ಎಂಕ್ಲ ರೂಮ್ದ ಅಡೆಗೆ ಬೈದ ಅವನಿಗೆ ಎತ್ತು ಚಳಿ ಬನ್ನುಂಡೆ ಪೂ ಎಂಕ ಆಪುಜಿ ಮಾತು ಚಳಿ ತುಲೆ ಎತ್ತು ಶೋಕುಂಡು ಪ್ಲೇಸ್ ನಡುಗು ಇತ್ತನೆ ಇಂಚ ನನ್ನ ಕತ್ತಲ ನನಗೆ ಎಂಚನ ಎನ್ನ ಗತಿ ಅದೋ ಗತಿ ಅಷ್ಟು ಶೋಕುಂಡು ಪ್ಲೇಸ್ ಹೌದು ಸನ್ಫ್ಲವರು ನಿಕ್ಲೆಗೆ ಎಂಕ್ಲ ರೂಮ್ ತಚ್ಪಾವ ರೂಮ್ ಟೂರ್ ಮನ್ಪೇತು ಎಂಕಲ್ ಮೂಲ ಅಂಕಲ್ ನಾನು ಎತ್ತರು ಬರ್ತೀನಿ ಮಿಲಿಟ್ರಿ ತಕ್ಕ ಮನೆ ಮೆಸ್ ಹೋಗ್ತಲ್ಲ നല്ല ಬಾತ್ರೂಮ್ നല്ല ಬಾತ್ರೂಮ್ ಚಿಪ್ಪುಳಿದೆ ಇಲ್ಲಿ ಒಂದು ಡೈನಿಂಗ್ ಹಾಲ್ ಎಂಟ್ರೆನ್ಸ್
ತುಲೆ ಒಂದು ಆಂಟಿನಕ್ಲನ ರೂಮು ಒಂದು ಎಂಟ್ರೆನ್ಸ್ ಉಲೈ ಇಂಚ ಎಂಟ್ರಿ ಅನ್ನಕನಿ ಮಿರರ್ ಕಬಟ್ ಒಂದು ಸೋಫಾ ಕೊಡ್ತೀರಿ ಒಂದು ಹೀಟರ್ ಅದ್ರ ಪಕ್ಕ ಟೇಬಲ್ ಫೋನು ಬೆಡ್ ಮುಲ್ಪೊಂಜಿ ಚೇರ್ ಮುಳ್ಳೊಂಜಿ ಟೇಬಲ್ ಕೊಡ್ತೀರಿ ಬೊಕ್ಕ ಮೂರೊಂಜಿ ಟೇಬಲ್ ಬೊಕ್ಕ ಇಂಚನೆ ಬನ್ನಾಗ ಮೂರೊಂಜಿ ಕುಲ್ಲರ್ ಒಂಜಿ ಪ್ಲೇಸ್ ಕೊಡ್ತೀರಿ ಅದಕ್ಕೆ ಮೂರೊಂಜಿ ಪ್ಲೇಸ್ ಉಂಡು ಒಂದು ಡ್ರೆಸ್ಸಿಂಗ್ ಟೇಬಲ್ ಮುಂದಲೆ ಮುಲ್ಪ ಪೂರ ಕುಂಟು ಪೂರ ಪಾಡ್ಯಾರೆ ಮಲ್ಲ ಬಾತ್ರೂಮ್ ಒಂದು ಮಸ್ತ್ ಮಲ್ಲ ಉಂಟು ರೂಮು ಕ್ಲವ್ ಉಂಟು ಪಂಡ ಪಾಂಟಿನಾಕ್ಲು ಮಸ್ತ್ ಖುಷಿ ಎಂಕಲ್ ಮೊಲ್ ಬರ್ತದೆ ಫ್ರೆಶ್ ಪೂರ ಆದು ಮನಸ್ ಪೂರ ಮಂತದು ಫುಲ್ ಪ್ಯಾಕ್ ಆದು ಕುಲ್ದ ತೆಗ್ದಿರು ಪ್ಯಾಕ್ ಆದು ಕುಲ್ದಿ ನೀತಲ ಮಸ್ತ್ ಚಳಿ ಮೋಡು ಇತ್ತ 10 ಡಿಗ್ರಿ ಉಂಡು ಇನ್ನು ಟೆಂಪರೇಚರ್ 10 ಡಿಗ್ರಿ ಸೆಂಟಿಗ್ರೇಡ್ ಅಂಚ ಎಂಕಲ್ ಮನಸ್ಪುರ ಗಮ್ಮತ್ ಮನಸ್ಪುರ ಅಂಚ ಇತ್ತೆ ಈ ವಿಡಿಯೋನು ಇನ್ನಿಕ್ಕೆ ಎಡೆಗೆ ಎಂಡ್ ಮನ್ಪೋದ ಪಂಡ ಎಂಕಲ್ನ ಒಂದು ಡ್ರೈವ್ ಲೈನ್ ಲಾಂಗ್ ಡ್ರೈವ್ ಆತಂಡೆ ಪಂಡ ಎಂಕಲ್ ಬಂದಾಗ ನನ್ನ ಮೈಸೂರು ಟು ಊಟಿ ಉಂತದ ಬೈದಿನಿ ಅಂಚ ನಿಕ್ಲಿಗೆ ಎಂಕಲ್ನ ವಿಡಿಯೋ ಇಷ್ಟ ಆನಂದ ಒಂಜಿ ಲೈಕ್ ಮನ್ಪುಲೆ ಬೊಕ ಐನಾತ್ ಶೇರ್ ಮನ್ಪುಲೆ ಶೇರ್ ಮಾಡ್ಲಿ ನನ್ನ ವಿಡಿಯೋ ತಿಕ್ವಾ until then bye bye. Bye bye.